ಶೀರೂರು ಮಠಾಧೀಶರಾಯನ ಪರಮಪೂಜ್ಯ ಶ್ರೀ ಶ್ರೀ ಲಕ್ಷ್ಮೀವರ ತೀರ್ಥ ಸ್ವಾಮೀಜಿ ಅಂಚನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆರ್ನ ಅನುಗ್ರಹದ ಒಟ್ಟುಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರೆ ಮಿಥುನ್ ರೈ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂಡ್ದು ಬರಂದು ಪುಚ್ಚಿತ್ತಿನ ಈ ಪಿಲಿ ನಲಿಕೆ ಪಂಥೋಡು ನಮ್ಮ ಈ ಜಿಲ್ಲದ ಈ ತುಳುವ ನಾಡದ ಪುಗಾರ್ತದ ಒಂಜಾತ್ ಪಿಲಿತ ನಲಿಕೆದ ಕೂಟದ ಕಲೆ ಲೆಪುಡಾದು ಅಕಲೆಗೆ ಪಂತ ನಡಪಾಂಡು ಪಂತ ಮಲ್ಪುಂಚಿತ್ತಿನ ಪೊರ್ತುಡು ಅಕಲೆಗೆ ಒಂಜಾತ್ ಸರ್ತೊಲ್ಲ ಪಾಡು ಪಿಲಿ ನಲಿಕೆದ ಮೂಲ ಸ್ವರ್ಪನು ಒರಿಪಾವಡು ಅಂಚನೆ ಪಿಲಿತ ರಂಗಡು ಐತ ಮೂಲನು ಒರಿಪಾವಡು ಐತ ಪುರ್ಲು ತಿರ್ಲಿನ ನೆಗತ್ತು ತೋಜಾವಡು ಅಂಚನೆ ಪಿಲಿ ನಲಿಕೆದ ಕ್ರಮುಕ್ಲು ಎಂಚಿನಂಡ ಆ ಪಾವಲ್ ನಲಿಕೆ ಎಂಚಿನಂಡ ರಡ್ ಪೌಲ ಮೂಜಿ ಪೌಲ ಅಂಚನೆ 4 ಪೌಲ 5 ಪೌಲ ಇಂಚಿತ್ತಿನ ಪಾವುಲನ್ನು ಪಾಡೋಡು ಅಂಚನೆ ಧರಣಿ ಮಂಡಲ ಪದಕ್ಕೂ ಅಪ್ಪೆ ಪಿಲಿ ಬಕ್ಕ ಜೋಕುಲು ಪಿಲಿಕುಲು ನಲಿಪೋಡು ಪಂಪಿನ ಇಂಚಿತ್ತಿನ ಒಂಜಾತ್ ಸರ್ತೊಲೆಯನ್ನು ಪಾಡ್ದನು ಐತ ಒಟ್ಟುಗು ಅರಿತ್ತ ಮುಡಿನ ಆಕುನ ಪಂಥೊಲ್ನದೀತ ಒಂದಕ್ಕೆ ಮಾತ ತಯಾರಾದೆ ನಮ್ಮ ಪುಗಾರ್ಥದ ಕೆಲವೊಂಜಿ ಪಿಲಿ ನಲಿಕೆದ ಕೂಟದ ಕುಲ್ ಬೈದರು ಮುಂದಲೆ ಅಕಲ್ಲ ಪಿಲಿ ನಲಿಕೆದ ಚಾತುರ್ಪುನು ತೂಕ ಎದುಕೊನುಗ ಪಿಲಿ ನಲಿಕೆ ರಡ್ಡು ಸಾರತ್ತ 14 ಪಂಥ ಪಿಲಿ ನಲಿಕೆ ಎಂಚ ಉಂಡಾಂಡು ದಯಗಾತ್ರೆ ಪಿಲಿ ನಲಿಕೆ ನಿನಿಕ್ಲ ಮಲ್ತೊಂದುಲೇರು ಪಂಪಿನತ್ತ ಬಗೆಟು ಒಂಜಾತ್ ಕಥೆಕುಲುಂಡು ಪುರಾಣದ ಆಯುಡು ತೋಡುಂದಾಂಡ ಲೋಕ ಕಂಟಕ್ಕೆ ಅದು ಮೆರೆಯೊಂದಿಚ್ಚಿತ್ತಿನ ಅಕೃತ್ಯ ಅನಾಚಾರ ಮಲ್ತೊಂದು ಮೆರೆಯೊಂದಿತ್ತಿಂಚಿತ್ತಿನ ಆ ಮೈಸಾಸುರನ ಸಂಹಾರಗೂ ಬೋಡಾದು ದೇವತೆರ್ನಕುಲು ಸುಮಾರು ಪ್ರಯತ್ನ ಮಲ್ತರಿಡಲ ಅಕಲಿಗೆ ಸಾಧ್ಯವಂದೆ ಪೋಪಿಂಚಿತ್ತಿನ ಪೊರ್ತು ಅಪ್ಪೆ ಜಗಜನನಿಯೇ ಒರಂಬ ರಾತ್ರಿಡು ಮೈಸಾಸುರನ ಒಟ್ಟುಗು ಲಡಾಯಿ ಮಲ್ತದು ಮೈಸಾಸುರನ ಕೆರ್ದು ಲೋಕಡು ಧರ್ಮನು ಒರಿತಿರ ಪನ್ಪಿಚ್ಚಿತ್ತಿನ ಕಥೆ ಉಂಡು ಆ ಪೊರ್ತುಡು ಆ ಲಡಾಯಿನ ತೂವರೆ ಪೋಡಿನಂಚಿತ್ತಿನ ಆ ದೇವೆರ್ಕುಲೆ ಒರುವಲಗು ಮುರ್ಗ ಪಕ್ಕೆಲನ ಒರುವಾದ ಆ ಲಡಾಯಿನ ತೂಯರ ಪನ್ಪಿಚ್ಚಿತ್ತಿನ ಒಂಜಿ ಕಥೆ ನಂಗೆ ತಿಕ್ಕೊಂಡು ಐತ ನೆಂಪುಗು ಬಾಡಾದು ಇನಿಕ್ಲ ಆ ಪಿಲಿಯೇಸ ಅತ್ತಂದನ ಬೆತೆ ಬೆತೆ ಏಸೋಲಿನಿ ಮಾರ್ನಿಮಿದ ಪೊರ್ತುಡು ಬರ್ಪುಂಡು ಪಂಪಿನ ಒಂಜಿ ಕಥೆ ಅಂದಾಂಡ ಕುಡಂಜಿ ಕಥೆ ಪ್ರಕಾರ ಮೈಸಾಸುರನ ಸಂಹಾರ ಮಲ್ತಿಂಚಿತ್ತಿನ ಕುಸಿಟ್ಟು ಕಾಡಿಡಿತ್ತಿಂಚಿತ್ತಿನ ಕಾಡ ಮುರ್ಗುಲು ವಿಶೇಷವಾದ ಪಿಲಿಕುಲು ನಲಿಕೆ ನಲ್ತನಿಗೆ ಅಂಚ ಆ ನಲ್ಕೆದು ತೂದು ಅಪ್ಪೆ ಜಗಜನನಿಯೇ ಸನ್ಮಂತಾಯರು ಪನ್ಪಿಚ್ಚಿತ್ತಿನ ಕುಡಂಜಿ ನಮನದ ಕಥೆ ತಿಕ್ಕೊಂಡು ಆ ಮಾತ ಕಥೆ ತಪ್ಪಿರಾವುಡು ಇನಿಕ್ಲ ತುಳುವ ನಾಡು ಪಿಲಿ ನಲಿಕೆ ನಡತೊಂದೆ ಉಂಡು ಪಿಲಿ ನಲಿಪಿನೆರ್ ದುಂಬು ಅತ್ತಂದಂಡ ಪಿಲಿಕ್ ಆ ಮೇಯ್ಕ್ ರಂಗು ಪಾಡ್ನೆರ್ ದುಂಬು ಒಂಜಾತ್ ಕ್ರಮಕುಲು ನಡಪುಂಡು ಅವು ಇನಿಕ್ಲ ನಡತೊಂದೆ ಉಂಡು ಒಂಜಿ ಕಡೆಟ್ಟು ಊದು ದೀಪಿನಿ ಪಂಪಿನ ಒಂಜಿ ಕ್ರಮ ನಡಪುಂಡು ಓದು ದೀಪಿನಿ ಪಂಡ ನಮ್ಮ ಎಂಚ ಸುತ್ತೆದೀದು ದೇವರನ್ನು ಸುಗಿತ್ತದ ಉವ್ವೇಗಿಂಜಿ ಕೆಲಸಗೂ ಜಪ್ಪುವನ ಅಂಚನೆ ಪಿಲಿ ರಂಗಗೆ ಬೋಡ್ಬೋಡಾಪಿನ ಸೊತ್ತುಲೇನು ಅಂಚನೆ ಪಿಲಿತ ಮಂಡೆಲೇನು ದೀದು ಐಕ್ ಆ ಸುತ್ತೆದೀದು ಪೂಜೆ ಮಲ್ತದ್ದು ಪ್ರಾರ್ಥನೆ ಮಲ್ತೊಂಚಿತ್ತಿನ ಕ್ರಮ ಒವ್ವೇ ರೀತಿದ ವಿಘ್ನ ವಿಡ್ರೋಲು ಬರ್ಪಣೆ ಇತ್ತನಂದ ನಾವು ಪಾರುಪಾಗಿತಾವಡು ಪಂದು ಮಹಾತೆರ್ರ ಸೇರಿದು ಪ್ರಾರ್ಥನೆ ಮಲ್ತೊಂದು ರಂಗ್ ಪಾಡಂದೇನೆ ಆ ಪಿಲಿ ನಲಿಕೆದ ಪೊರ್ಲುನು ತೋಜವನ ಒಂಜಿ ಕ್ರಮ ಓದು ದೀಪಿನಿ ಇತ್ತೆ ಆ ಕ್ರಮ ಮೊಗವೀರ ಫ್ರೆಂಡ್ಸ್ ಕುಡ್ಲದ ಕುಲಿ ಎಂಚ ಮಲ್ತೇರು ಓದು ಬರ ಈ ಪಿಲಿತ ವೇಷ ಮೊಗಬೇರ ಫ್ರೆಂಡ್ಸ್ದ ಜವನಿಯರು ಮಾತ ಒಟ್ಟು ಸೇರಿದು ಇನ್ನಿತ ಈ ಕಾರ್ಯಕ್ರಮವನ್ನು ಕೊಂಜಿ ಪಿಲಿತ ವೇಷ ಮಲ್ಪನೇರು ದುಂಬು ಓದು ಪಾಡುನ ಪನ್ಪಿನ ಕ್ರಮ ಅವೇ ಲೆಕ್ಕನೆ ಇನ್ನು ಓದು ಪಾಡ್ದು ಐನದು ಬೊಕ್ಕ ಕಲಾವಿದ ಪಿಲಿ ಪಾಡಿನ ಕಲಾವಿದರಿಗೆ ಪಿಲಿತ ರಂಗನು ಐಪುನಂಚಿನ ಕೊಡ್ತು
ಸಹಕಾರ ಮಾಡ್ಕೊಂಡು ಅಕ್ಲೇನು ಮಾತ ವಾವಂಜಿ ಕುಂದುಕೊಂಡು ದೋಷ ಬರಂದಿಲ್ಲಕ್ಕ ಸರ್ವ ವಿಧೋಷ ಸಂರಕ್ಷಣೆ ಮಲ್ತಿದ್ದು ಅಕ್ಲೇನು ಮೆರಬಾದ ಕೊರ್ಪಿನ ಜನ ಪುಣ್ಯಕ್ಕೆ ಶಾರದಾ ಮಾತಿದೆ. ಮೊಗವೀರ ಫ್ರೆಂಡ್ಸ್ ಕುಡ್ಲ ಮುಖಲ್ನ ಓದು ದೀಪಿನ ಪೊರ್ಲು ನಮ್ಮ ತುಯ್ಯ ಬಂಧುಲೆ ಇತ್ತೆ ಪಿಲಿ ನಲಿಕೆ 2014 ಕಲಕ ಚತ್ತೊಂದುಲೇರು ಮೊಗವೀರ ಫ್ರೆಂಡ್ಸ್ ಕುಡ್ಲ ಎದುಕೊನುಗ ಮಲ್ಲ ತಾಟಿಡು ನಮ್ಮ ಪಿಲಿ ವೇಷನ್ ಪಿನೊಂಜಿ ಕುಡ್ಲದ ಮಹಾಮಲ್ಲ ಕಲೆ ಅಂಚದ ಎಂಕುಲು ಮೊಗವೀರ ಫ್ರೆಂಡ್ಸ್ ಕುಡ್ಲ 2ನೇ ವರ್ಷದ ಎಂಕಲೊಂಜಿ ಸಂಸ್ಥೆನ ಒರಿಪೊಂದು ನಮ್ಮ ಕಲೆ ಒಂಜಿ ನಾಶವಾರಿ ಬಲ್ಯನ್ ಪಿನ ಉದ್ದೇಶಡು ಎಂಕಲು ಮೊಗವೀರ ಫ್ರೆಂಡ್ಸ್ ಕುಡ್ಲನು ಸ್ಥಾಪನೆ ಮಲ್ತೊಂದು 2 ವರ್ಷಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಒವೇ ಒಂಜಿ ಆ್ಯಕ್ಟಿವಿಟೀಸ್ಗಳು ಎಂಕಲು ಭಾಗವಹಿಸೊಂದು ಈ ಸತಿ ಒಂಜಿ ವಿಶೇಷ ಒಂದೈನ ಮಿಥುನ್ ರೈರ್ ಮಲ್ಪಿನಂಚಿನ ಒಂಜಿ ಕಾಂಪಿಟೇಷನ್ಡ್ ಭಾಗವಹಿಸೊಂದು ಒಂಜಿ ಎಡ್ಡೆ ಒಂಜಿ ದಾದನ್ ಬಿನೇಕ್ ನಮಗೊಂಜಿ ಎಡ್ಡೆ ಉನ್ನತಿಗಿನ ದಿನ ಆಯ್ತು.
ಪಿಲಿ ಬರ್ಪಿನ ಒಂದು ಎಂಟ್ರಿಯಿಂದ ನಮ್ಮದಾದ ಪನ್ಪನ ಆ ಪ್ರವೇಶ ಅಂದಾದ ಪನ್ಪನ ಅವಿನಕುಲು ಭಾರಿ ಪೊರ್ಲುಡು ಮಲ್ತೊಂದು ಬೈದಿರು ಮಾತ್ರ ಅತ್ತಂದೆ ಆ ಪೊರ್ಲುಡು ಬರ್ಪಿನತ ಒಟ್ಟಿಗೆ ನನೊಂಜಿದಾದ ಅಂದು ಪಂಡ ಆ ಕಿನ್ನೆ ಪಿಲಿನ ಎಲ್ಲ ಬಾಲೆ ಪಿಲಿನ ಅವು ತರುವೆಲ್ಡು ತರ್ಕದು ಅರ್ಕಲ್ಡು ಅರಾದು ಮಾನೋಂದು ಬತ್ತಿಲಂಚಿತನ ದೇಕಿ ಉಂಡತೆ ಅವು ಭಾರಿ ಪೊರ್ಲು ದಯಗಂದು ಪಂಡ ಇನಿ ಅಲ್ಪ ಆ ಬಾಲಿನ ತರುವೆಲ್ಡು ತರ್ಕೊಂದು ತನ್ನ ಕಾರಣ ಕೈನ ಅಂಗಾಯಿನ ಮುಂಗಾಯಿನ ಆ ನಕ್ಕುನ ದೇಕಿ ಪೂರೆಲ್ಲ ಒಂಜೇ ಲಕ್ಕ ಮಲ್ಪುಜೇರು ಅವು ಅತ್ತಂದೆ ಆ ಪಿಲಿ ಬರ್ಪಿನಂಚಿತನ ನಡೆ ಉಂಡತೆ ಆ ನಡೆ ಭಾರಿ ಪೊರ್ಲು ದಯಗಂದು ಪಂಡ ನಮ್ಮ ಕೈ ನಿಂಚೆ ದೆತ್ತದು ಆ ಅಂಗಾಯಿನ ಮುಂಗಾಯಿನ ಒಟ್ಟು ಮಲ್ತದೆ ಮೆಲ್ಲಂಚೆ ದೀಪಿನ ಪೊರ್ಲು ಆ ಪಿಲಿನಲ್ಲಿ ಕೇಳಿ ಮಾತ್ರ ನಮ್ಮ ತೋಲಿ
ನಮ್ಮ ಪಲ್ಟಿಪಾಡ್ನಾವಡು ಅತ್ರ ತೇಲು ಬಗ್ಗುನಾವಡು ನಾನೊಂಜಿ ಬೊಕ್ಕೊಂಜಿ ಮಲ್ತೊಂದು ಬತ್ತಿರಂದಾಂಡ ದುಂಬುದಕುಲು ತೇಲು ಬಗ್ಗದು ಒಂಜಿ ನೋಟುನು ಬಾಯಿಡು ದೆತ್ತಿರಂದಾಂಡ ಅವೇ ನಮ್ಮ ಬಾರಿ ಶ್ರೇಷ್ಠ ಅಂತ ಪನ್ನೊಂದಿಲ್ಲ ಐದು ಬೊಕ್ಕ ದಾದಾತನಂದು ಪಂಡ ಇತ್ತೆ ದಾದಾತನ ಪಂಡ ಒಂಜಿ ಹರಿಯಾಣ ಆ ಹರಿಯಾಣಡು ಒಂತ ಎಣ್ಣೆಡು ಒಂಜಿ ಪಾವುಲಿನ ದೆಪ್ಪೊಡು ನಾತು ಸುಲಭಜಿ ದಯಗಂದು ಪಂಡ ಆ ಎಣ್ಣೆಗೆ ನಮ್ಮ ನಾಲೈನ ಮೂಕುನ ತಾಗನಗ ಅವು ಜಾರೊಂದು ಪೋಪುಂಡು ಅಂಚಿತ್ತಿನ ಅಲ್ಪದೀನ ಅಂಚಿತ್ತಿನ ಹರಿಯಾಣಡು ಆ ಒಂಜಿ ಪಾವುಲಿನ ದಿದ್ದುತ್ತೇರೆ ₹5 ₹2 ಒಂಜಿ ಪಾವುಲಿ ಒಂಜಿ ಕಾಯಿನ್ ಅವಿನ ದಿದ್ದುತ್ತೇರೆ ಅವಿನ ತೇಲು ಬಗ್ಗದು ದೆತ್ತಿನಂಚಿತ್ತಿನ ಆ ಒಂಜಿ ದೇಕಿ ಉಂಡತೆ ಆ ಪೊರ್ಲು ಉಂಡತೆ ಅವು ನಿಜವಾಯಿನಂಚಿತ್ತಿನ ಬಾರಿ ಪೊರ್ಲುದ ದೇಕಿ ನಿಜವಾದ್ಲ ದುಂಬುಪುರ ಎಂಚತ್ತನಂದು ಪಂಡ ಸೊಂಟಗು ಕೈ ಪತ್ತದು ತೇಲು ಬಗ್ಗುನಂಚಿತ್ತಿನ ಆ ದೇಕಿ ಉಂಡು ಈ ತಂಚತ್ ಉಂತುದು ನಲ್ಪಡ್ದೆ ಪಿರ ಮಗತನ ದುಂಬು ಮಗತನ ಮಲ್ತದು ಮಲ್ಪಂಚಿತ ದೇಕಿಲ ನಮ್ಮ ಎದುರುಡು ಉಂಟು. ಒಂಜಿ ಬಾರಿ ಬೇಜಾರದ ಸಂಗತಿಯಿಂದ ಪಂಡ ಒಂಜಿ ಜವನೆ ಲಟ್ಟೆ ಕಟ್ಟಿದ ಜವನೆ ಮಲಕಪಾಡ್ನಾಗ ಬೂರಿನಂಚಿತನ ದೇಕಿ ನಮ್ಮ ದೇಪಣ್ಣ ಅವು ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ಇಂದೇ ಪನ್ನುಲಿ ಅವು ಅಪ್ಪಗ ನಂಗೆ ದಾದ ಆಪುಡು ಎಂಚಿನ ಆಪುಂಡು ಪಂಡ್ರೆ ನಂಗೆ ಗೊತ್ತಾಪುಜಿ ಅಂಚಿತ್ತಿನ ಪುರ್ತುಡು ಎತ್ತರದಲ್ಲ ಆಗಿಗ ದಾಲ ಆ ಒಂದು ಪಂಪಿನ ಓವರ್ ಕಾನ್ಫಿಡೆನ್ಸ್ ನಮ್ಮ ದಾದ ಪನ್ಪನ ಅಂಚಿತ್ತಿನ ಆ ಕಾನ್ಫಿಡೆನ್ಸ್ ಹಿಡ್ದ ಹತ್ರ ಇನ್ನು ಒಂಜಿ ಜವನೆ ಬೂರ್ದು ಒಂಜಿ ತರೆ ತಿರ್ಗದ ಅತ್ತಂಡ ಪಿಡ್ಸ ಅಕುಲು ಪಿಡ್ಸಂದು ಪನ್ನೊಂದುಲ್ಲೇರೆ ಇಂಚಿನಂದು ಗೊತ್ತುಜಿ ದಾದನ ಒಂಜಿ ಎಲ್ಲೇ ಇಂಚೂರು ಆತನು
ನಲಿಕೆಡು ಬಾರಿ ಪ್ರಧಾನವಾಯಿನ ಚಿತ್ರನ ಭಾಗ ಅಂದ್ಪಂಡ ಪಾವಲ್ದ ಗೊಬ್ಬು ಪಾವಲ್ದ ಗೊಬ್ಬು ಅಂದ್ಪಂಡ ಏರು ಗೋದ ಗೊಬ್ಬುದೇನ ಆ ಗೋದ ಗೊಬ್ಬುದಿನಾಗೆ ಪಾವಲ್ದ ಗೊಬ್ಬು ಆತದಲ್ಲ ಸ್ವಲ್ಪ ಕಷ್ಟದಲ್ಲ ಅತ್ತೆ ದೇಗಂದು ಪಂಡ ಗೋದೋಡು ಇನಿ ಅಲ್ಪ ಎದುರುಡು ದೇವೇರಿನ ಎದುರು ದೀದು ಅಲ್ಪ ಪಾವಲ್ ದಿತ್ತದು ಐದು ಬೊಕ್ಕ ಚಡಿ ಪತ್ತನನ ಲಟ್ಟು ಪತ್ತನನ ಬಾಣ ಪತ್ತನನ ನನೊಂಜ ಬೊಕ್ಕೊಂಜ ಮಾತ ಅವು ಪಾವಲ್ಡು ದೆಪ್ಪೋಡು ಬಂದು ಕಿರ್ಮಾಂಡು ಅಂಚೆನೆ ಆ ಕಿರ್ಮ ಇನಿಕ್ ಅವು ಪಿಲಿಕ್ಲ ಬೈದನು ಅಂಚಿತ್ತಿನ ಪಾವಲ್ದ ಗೊಬ್ಬುಡು ಅವು ಒಂಜಿ ಪಜ್ಜೆಡ್ದು ಸುರು ಆನಂದಾಂಡ ಏಳು ಪಾವಲ್ ಮುಟ್ಟಲ ದೆಪ್ಪುನಕುಲು ಮಸ್ತ್ ಜನ ಒಲ್ಲಿರಿ ಅಲ್ಪ ದಾದಾತನದ ಬಂಡ ಪಾವಲ್ ದೆಪ್ಪುನಾಗ ಒಂಜಿ ಬಲತ್ತ ಕಾರಣ ಎದುರು ದಿಪ್ಪಿನಿ ಐದಕ್ಕ ದತ್ತ ಕಾರಣ ಪಿರವ್ ದಿಪ್ಪಿನಿ ಪಿರವ್ ದೀದಿನ ಹಿಡ್ದು ಬಕ್ಕ ಆ ಪಿರವ್ದ ಕಾರ್ದ ಆ ನಮ್ಮ ಪಾದದಾದ ಉಂಡ ಅವು ಸರ್ತೋಪೆರೆ ಬಲ್ಲಿ ಅವು ಸಾಧಾರಣ ಒಂಜಿ ಲಂಬಕೋಣ ಪಂಡ ಅವು 90 ಡಿಗ್ರಿ ಉಪ್ಪೋಡು ಬಂದೊಂಜಿ ಲೆಕ್ಕಾಚಾರ ಐದು ಬಕ್ಕ ಒಂಜೊಂಜಿ ಪಜ್ಜೆನು ದುಂಬು ದಿವೊಂದು ಬತ್ತದು ಪಿರ ಪೋಪಿನ ದುಂಬು ಪೋಪಿನ ಪಿರ ಪೋಪಿನ ದುಂಬು ಪೋಪಿನ ಒಂಜಿ ಮರ್ಗಿಲ್ ಇತ್ತಿನಂದಾಂಡ ಇನ್ನು ಪಿಲಿ ತೊಗೊಪ್ಪುಡು ನಮ್ಮ ದಾದತು ಓಲಿಂದ ಪಂಡ ಈ ಐನು ಪಾವಲು ದೆಪ್ಪುನಾಗ ಐನು ಪಾವಲ್ಡು ಒಂಜಿ ಜಂಪ್ ಪಂಡ ಒಂಜಿ ಲಾಗೆಟ್ಟಿಗೊಂಡು ಆ ಲಾಗೆಟ್ಟಿಗ ಮಲ್ತುಂಡ ಮಾತ್ರ ಅಲ್ಪ ದಾದ ಆಪುಂಡು ಪಂಡ ಅವು ಪಿಲಿಗೆ ನಲಿಕೆದ ಪಾವಲುಂದು ಆಪುಂಡು ಇಜ್ಜಿಂದ ನಮ್ಮ ಗೋದದ ಪಾವಲು ಆಪುಂಡು ಅಂಚೆ ಹಿಡಿದವರ ಮುಲ್ಪ ಗೋದದ ಪಾವಲುಗಳ ಪಿಲಿತ ಪಾವಲುಗಳ ಒಂತ ಸಾಮೀಪ್ಯತೆ ಉಂಡು ಆಂಡಲ ಅಲ್ಪ ಜಂಪಿಂಗ್ ಪಂಪಿನ ಚಿತ್ರ ಅವು ಅಲ್ಪ ಬಹಳ ಮುಖ್ಯವಾದ ಉಪ್ಪುಂಡು ಪಿಲಿ ನಲಿಕೆಡು ನಮ್ಮ ಬೆತೆ ಬೇತೆ ದೇಕಿನ ತುಪ್ಪ ಆ ದೇಕಿದ ಒಟ್ಟಿಗೆ ಕಸರತ್ತಲ್ಲ ದುಂಬುದ ಕಾಲೋಡು ಇಂಚೆತ್ತನಂದು ಪಂಡ ಇಂಕ್ಲಿಗೆ ತೆರಿದಿಲಕ್ಕೊಡು ಖಾಲಿ ಮಲಕ ಪಾಡೋನ ಮಾತ್ರ ಎತ್ತನು ಆಂಡ್ ಇತ್ತೆ ಅಂಚತ್ತು ಇನ್ನು ಏತಿ ಎತ್ತರೊಡ್ದು ಮಕ್ಕಳು ಮಲಕ ಪಾಡುವೇರು ಐಕ್ ಆಕಲು ಒಂಜಿ ಬಾರಿ ಸೂಪರ್ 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 ಅಂತ ಪನ್ಪಿನಲ್ಲ ಎತ್ತೋ ಉಂಡು
ಐದು ನಿಮಿಷ ಉಂಟು, 5 ನಿಮಿಷ ಉಂಟು. ಪಿಲಿ ನಲಿಕೆಡು ಬಾರಿ ಶ್ರೇಷ್ಠ ಅಂದು ಪಂಡ ಅಯ್ಯ ಬಾರಿ ಬಿರ್ಸೆ ಎಂದು ಪಂಡ ಅವು ಕುರಿ ಹಾಕೋನು ಆಂಡ ಇನಿ ಪ್ರಾಣಿದಯ ಸಂಘದಕ್ಕೂ ಒವೇ ಕಾರಣೋಗಲ್ಲ ಎಂಚಿತ್ತಿನ ಜೀವಂತ ಪ್ರಾಣಿ ಹಿಂಸೆ ಕೊರ್ರೆ ಬಲ್ಲಿ ಪಂಡದು ನಮ್ಮ ಸರ್ಕಾರದ ದುಂಬುದಿತ್ತು ನಮ್ಮ ಐಕೆ ಅಪಲ ಬದ್ಧರಾದಿಲ್ಲ ಆಂಡ ಇನಿ ಆ ಪಿಲಿ ನಲಿಕೆದ ಒಂಜಿ ವಿಭಾಗ ಅಡೆ ಉಂತುದು ಪಯರ ಬಲ್ಲಿ ಐಕು ಬಡಾದು ಒಂದು ತೆರೆದಿನಕಲು ದಾದ ಮಲ್ತೇರದ ಪಂಡ ಐಕ್ ಮುಡಿ ಹಾಕೋನು ಬಂದು ಮಲ್ತೇರು ಅವು ದಯಕು ಪಂಡ ಸಾಧಾರಣ ಒಂಜಿ ಮುಡಿ ಪಂಡ 42 ಸೇರ್ ಅರಿ ಐಟು ಉಪ್ಪುಂಡು ಸಾಧಾರಣ ಒಂಜಿ 40 ಕಿಲೋ ತಾತು ದುನ್ನ ಬರ್ಪುಂಡು ಆ 40 ಕಿಲೋ ತಾತು ದುನ್ನನು ಐನಿ ಮುಡಿ ಹಾಕುನು ಪಂಡ ಆತು ಸುಲಭಜ್ಜಿ ತನ್ನ ಗಟ್ಟಿದ ಕೂಲಿಡು ಅವನ್ನು ದೆರ್ತದು ಐಟ್ಲ ವಿಶೇಷವಾದ ದೆರ್ತದು ಪಂಡ ಕೆಲವೇರು ದೆರ್ಪಣ ದಾದ ಮಲ್ಪರು ಪಂಡ ಸೊಂಟು ಕೈಪತ್ತು ದೆರ್ಪಿರು ಕೆಲವರು ಸೊಂಟು ಕೈಪತ್ತಂದು ದೆರ್ಪಿರು ಕೆಲವೇರು ತಿಗಲಿಡ ದೀದು ಬೊಕ್ಕರ ಅಪ್ಪವೇರು ಕೆಲವೇರು ದಾನಜ್ಜಿ ಕಡೆಕು ಸೀದ ಬಗ್ಗದು ಐಡ್ದು ಬೊಕ್ಕ ತರೆಡ್ದು ಮಿತ್ತು ಅವನು ರಾಪವು ನಾವು ಪೊರ್ಲುಂಡತೆ ಅವು ಪಿಲಿ ನಲಿಕೆಡು ಮಾತ್ರ ತೋಲಿ ಅಂಚೆತ್ತಿನ ಆ ಒಂಜಿ ಮುಡಿ ಹಾಕೋನ ಒಂಜಿ ದೇಕಿಲ ಇನಿ ನಮ್ಮ ಟಿವಿ ಬೊಕ್ಕ ಮಿಥುನ್ ರೈನ ಮೊಕಲ ಸೇರಿಗಿಡು ಮಲ್ತಿನ ಅಂಚೆತ್ತಿನ ಈ ದೇಕಿಡು ಉಂದಲ ಒಂಜಿ ವಿಭಾಗ ಒಂದ ಕಾಂಪಿಟೇಷನ್ ಪ್ರತಿ ವರ್ಷ ಮಿಥುನ ನೆನಪವರಡು ಅಂದನ್ನ ಒಂಜಿ ಆಸೆಲು ಉಂಡು. ಈ ದಾದಾತನ ಪಂಡಿತ್ತೆ ಪ್ರತಿಯೊಂದು ಜನಕ್ಕುಲೆಗ್ಲ ಒಂಜಿ ಅವಕಾಶ ಮುಲ್ತು ಕೊರ್ಲಗಲ್ಲ ಆಪುಂಡು. ಮಕ್ಕ ನಮ್ಮ ಕಲೆಯನ್ನು ಒರಿಪ ಒಂದು ಬತ್ತಿನ ಒಂಜಿ ಪುದರ್ ಆರೆಗೂ ಐಟ್ ಆರೆಗೂ ಅವು ಎಡ್ಡೆ ಪುದರ್ಲುಂಡು. ಅಂಚೆ ನಮ್ಮಟಿಗೆ ಇದಕ್ಕಲ್ಲ ಬಾರಿ ಒಂಜಿ ಉತ್ಸವ ಒಂದೇನು ಪೂರ ಮಲ್ದ ತೊಜಬದಿನ ಅಲ್ಪ ಆ ಗ್ರೌಂಡ್ ಮಾತ್ರ ಕಲೆಗೆ ಎಲ್ಲಿ ಅಣ್ಣ ತೋಜು ನಿಂಗೆ ದಯಪಂಡು ಈ ಸತಿ ಬೈದಿನ ಕ್ರೌಡು ತೂನಗ ಎಲ್ಲೆಕ್ಕಡು ನೇರು ಮೈದಾನ ದೀತನ ಮಂಗಲ್ ಸ್ಟೇಡಿಯಂ ದೀತನ ಫುಲ್ ಆದಬೋದು. ಬಟ್ ನಮ್ಮ ಕಲೆಗೆ ಆತೊಂಜಿ ಒಂದು ಗೌರವ ಉಂಟು. ಅಂಚದು ದಯದಿದ್ದು ನೆಕ್ಸ್ಟ್ ಟೈಮ್ ನಮ್ಮ ಮಲ್ಪನಾಗ
ನಮ್ಮೊಂಜಿ ಬಾರಿ ಒಂದು ವಿಶೇಷಡು ಪೂರ ವ್ಯವಸ್ಥಿತದು ಪಂಡಿಸದ ಪಾರ್ಕಿಂಗ್ ತೂನಾಗ ಇಡೀ ಆ ರೋಡೇ ಬ್ಲಾಕ್ ಆದು ಒಂಚಿಲ ಅಂಚಿ ಪೋಂದಿನ ಪರಿಸ್ಥಿತಿಲ್ಲ ಉಂಟಾತು ಅಂಚದು ದಯದೇ ಇದು ಮಿತುಂಡ್ರೆ ಮಲ್ದಿನ ಭಾರಿ ಕಾರ್ಯಕ್ರಮ ಸಕ್ಸಸ್ಫುಲ್ ಮಲ್ದಾರು ನಮ್ಮ ಟಿವಿದಕ್ಕುಲ್ಲ ಏಕ ಭಾರಿ ಸ್ಪಂದಿಸೊಂದು ಇಡೀ ಜನ ಸಮುದಾಯಕ್ಕೆ ಅವೊಂಜಿ ಕಲೆನ್ ತೊಜಪಾಯರು ಅಂಚದು ಇಂಗನ ಒಂಜಿ ಮೊಗವೇರ ಕುಡ್ಲ ಪರವಾದ ಎಂಕಲು ನಿಗಲಿಗೆ ಈ ಸತಿ ಹೃದಯಪೂರ್ವಕ ಧನ್ಯವಾದ ಕೊರೊಂದು ಪ್ರತಿ ವರ್ಷ ಇಂಚಿನೊಂಜಿ ಹಮ್ಮಿಕೊಳ್ಳುನ ಎಡ್ಡೆ ವಿಶೇಷ ದಿವೊಂದು ಪೂರ ಇಡೀ ನಮ್ಮ ವರ್ಲ್ಡಿಗೆ ನಮ್ಮ ಕುಡ್ಲದ ಇಂಚಿನ ಒಂಜಿ ಕಾರ್ಯಕ್ರಮ ಉಂಡಿಗೆ ಇಂಚಿನ ಜವನಿಯರು ಪೂರ ಮುಲ್ಪ ಇಂಚಿನ ಗೊಬ್ಬು ಕಲೆಟ್ಟು ಉಳ್ಳರಿಗೆ ಪನ್ಪಿನೇನು ಒಂದೇ ಮುಖಾಂತರ ತೊಜಪೋನ ಎಡ್ಡೆ ಅಂದು ಎನ್ನ ಅಭಿಪ್ರಾಯ ಅಲ್ಲ. ಪಿಲಿ ನಲಿಕೆ 2014 ಕಡಿಡ್ದ ಚಾತುರ್ಪುನ ಮೆರಪಾಯ ನಕಲು ಮೊಗವೀರ ಫ್ರೆಂಡ್ಸ್ ಕುಡ್ಲ 21 ನಿಮಿಷ 11 ಸೆಕೆಂಡ್ ಆತು ಪೊರ್ತುಡು ಅದ್ಭುತವಾದ ಪಿಲಿ ನಲಿಕೆ ನಲ್ತೇರು ಈತ್ ಪೊರ್ತುಡು ಈತ್ ಜನತ ದುಂಬದಿ ಕಡೆ ಪಿಲಿ ನಲಿಕೆ ಮಲ್ಪಡು ನಾಂಡ ಖಂಡಿತವಾದ್ಲ ಆತು ಸುಲಭದ ಪಾತ್ರತ್ತು ಮಲ್ಲ ತಾಟಿಯಪ್ಪಾಡು ಅಕಲಿಗೆ ಇನಾಮ್ ಬರ್ಪುಣ ಇಜ್ಜ ಅವ್ನ ಅಂಕ ಬರ್ಚಿ ಅದ್ಭುತವಾದ ಪ್ರದರ್ಶನ ಕೊಡ್ತಾರೆ ಐಕೊಂಜಿ ಟಾಟಿ ಕೊರ್ಕ ಮಕ್ಕಳ ಪ್ರದರ್ಶನದ ಬಗ್ಗೆ ರಡ್ ಎಡ್ಡೆಪ್ಪದ ನುಡಿ ಕೊರ್ರೆಲ್ಲೇರು ಕೆ ಪೇಜವರು ಸುರುಕು ಒಟ್ಟು ಪನ್ಪುನಂದಾಂಡ ಬಾರಿ ಪೊರ್ಲುದ ನಲಿಕೆ ಐಟ್ಲು ವಿಶೇಷವಾದ ಒಂಜಿ 2-3 ಅಂಶ ನಾನು ಬೊಕ್ಕಾತ್ ಪಂಡ್ರೆ ಇಷ್ಟಪಡೆಪ್ಯಾನು ಒಂಜಿ ನಿಕಲ್ನ ಸುರುತ್ತ ಎಂಟ್ರಿ ಅಪ್ಪೆ ಪಿಲಿ ತೊಟ್ಟಿಗೆ ಆ ಕಿನ್ನಿ ಪಿಲಿತ ಎಂಟ್ರಿ ಉಂಡಾದೆ ಸೂಪರು ಎಡ್ಡೆ ಆದ್ರೆ ಒಂಜಿ ರಡ್ನೇತ್ತಾದೆ ನಿಕಲ್ನ ಕಪ್ಪು ಪಿಲಿ ಉಂಡಾತೆ ಆರ್ನ ಎನರ್ಜಿ ಎಡ್ಡೆ ಎಡ್ಡೆ ಎನರ್ಜಿ ಸುರುಡ್ದು ಕಡೆ ಮುಟ್ಟಲ್ಲ ಆರ್ನ ಫಸ್ಟ್ ಕ್ಲಾಸ್ ಎನರ್ಜಿ ಬೊಕ್ಕ ನನೊಂಜಿ ಯಾನು ಚಕ್ರ ಹಾಕು ಜಾರ ಅಂದೆನ್ಯ ಕಡೆಗೆ ಚಕ್ರಲ್ಲ ಹಾಕಿದ್ದು ತೋಜಾರ ಪಿಲಿಟ್ಟು ಅವಳು ಒಂಜಿ ಭಾಗ ಚಕ್ರ ಹಾಕುನಲ್ಲ ಪಿಲಿತ ಒಂಜಿ ಮುಖ್ಯವಾದ ಭಾಗ ಚಕ್ರಲ್ಲ ಹಾಕಿದಾರೆ ನನ್ನ ಬೊಕ್ಕ ನನೊಂಜಿ ಏರೇ ಒಂಜಿ ಪಾವಲಿ ದೆಪ್ಪನಡಲ್ಲ ಕಾಯಿನ್ ದೆಪ್ಪರತ್ತೆ ಅವು ದೆತ್ತಿನಡು ಬೊಕ್ಕ ತೋಜ ಓಡಂಚೋರು ಒಂದು ತಪ್ಪು ಪಂಪಿನತ್ತೆ ದಯಗೊಂದು ಬಂಡ ಅವು ನಿಕುಲು ದೈದಾರ ಹೆಜ್ಜೆ ಅಂತ ಈಗಲೇ ದೂರ ಗೊತ್ತಾಪ ಜತೆ ಐಕ್ ಬಾಡಾದೆ ದೆತ್ತಿನಡು ಬೊಕ್ಕ ತೋಜ ಓಡು ಬೊಕ್ಕ ರಡ್ಡು ಕಿನ್ನಿ ಪಿಲಿಲ್ಲ ಎಡ್ಡೆ ಹತ್ತನು ಅವು ಎಡ್ಡೆ ಹತ್ತನು ನನೊಂಜಿ ಮಲಕ ಪಾಡುನ ಒರಿ ಮಲಕ ಪಾಡ್ದೇರು ಒಂಜಿ ಕಾರ್ಡ್ ಉಂತದೆ ಕಡೆಗೆ ಮಲಕ ಪಾಡ್ದು ಒಂಜಿ ಕಾರ್ಡ್ ಉಂತ ಆತು ಸಾಮಾನ್ಯದ ಬೆಲೆ ಆತವು ಒಟ್ಟು ಟೋಟಲಿ ನಿಕಲ್ನ ಎಡ್ಡೆ ಆತನು ನನೊಂಜಿ ವಿಚಾರ ಪಣಿಯಾರ ಇಷ್ಟಪಡೆಪೆ ಗೊಬ್ಬುದ ನಡುಟ್ಟು ಒಂಜಿ ವೇಳೆ ಇಂಜೂರ್ ಆಂಡಂದಾಂಡ ಅವು ನೆಕ್ ಕೌಂಟ್ ಆಪುಚಿ ದಯಮಲ್ತ ಒಂಜಿ ನೆನಪುದಿಲೆ
ಆರು ಬೂರ್ದು ಎಂಕ್ಲೆ ಮಾರ್ಕ್ ಕಡಿಮೆ ಆತನ ಇಂಚ ಆತನ ಪಂದು ದೆತ್ತೋನು ಅವಿನ ದೆತ್ತೋನಿಜ ಪನ್ಪಿನ ತೀರ್ಮಾನ ಗೆತ್ತೊಂದು ಅಂಚೆ ಹಿಡಿದವ್ರ ಒಟ್ಟು ಈ ಸುರುತ್ತ ಪಿಲಿ ಬಾರಿ ಪೊರ್ಲುಡು ಮುಡ್ದು ಬೈತೇನೆ. ಸರಿ ಇತ್ತ ಕೂಟ ನೋಡ್ಮಲ್ತಿನ ಮಿಥುನ್ ರೈ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಬಹುಶಃ ಇನ್ನಿತ ಸುರುತ್ತ ಮೊಗವೀರ್ ಫ್ರೆಂಡ್ಸ್ ಕುಡ್ಲ ಮೆಕ್ಕುಲ್ನ ಈ ಪಿಲಿ ನಲಿಕೆ ಪ್ರಪ್ರಮತ ಪನ್ಪುನಾಂಡ 4 ಕಪ್ಪು ಚುಕ್ಕೆ ಪಿಲಿಲ ಎಕ್ಸಲೆಂಟ್ ಇಂದೆತ್ತ ವಿಷಯ ರಡ್ನೆ ಪಾತೆರನೇ ಇಜ್ಜಿ ಪಿರೊಂಜ ಇಂಚಿನ ಪಂಡ ಮೆಕ್ಕಲ್ನ ಟೀಮ್ ದೊಡ್ಡ ಕೋಆರ್ಡಿನೇಷನ್ ಎದ್ದೆತ್ತನ ಪಂಡ ಪಾಪ ಅಕ್ಕಲ ಒಂಜಿ ಸಹಪಾಠಿ ಅವಳು ಅರೆ ದಾದ ಫಿಟ್ಸ್ ಆಯನ ತೋಜುಂಡು ಅವು ಉಪ್ಪುನಗಾಲ ಬಾಕಿತ್ನಕ್ಕಲು ನಲಿತೊಂದೆತ್ತೇರು ತಾಸದಕ್ಕಲು ಬೊಟ್ಟೊಂದೆತ್ತೇರು ಒಂದು ಬಾರಿ ಅಗತ್ಯ ಅಂಚನೆ ರಡ್ಡು ಕಪ್ಪು ಪಿಲಿಲ ಮರಿ ಪಿಲಿ ರಡ್ಲ ಅಕ್ಕಲ ಪಲ್ಟಿ ಅವಾರ್ಡ್ ಸ್ಟಂಟ್ಸ್ ಅವಾರ್ಡ್ ರಡ್ಲ ಎಡ್ಡೆ ಮಲ್ದೇರು ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಬಾರಿ ಎಡ್ಡೆತ್ತೇನೆ ಇವನ್ ಮುಡಿ ಹಾಕಿನಲ್ಲ ಎಡ್ಡೆ ಹತ್ತಂಡು ಸಲ್ವನು ಐತೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಯಾವ ಯಾನ್ಲ ಮಿತ್ತುಲ್ಲ ಪಾತ್ರ ಇತ್ತ ಏರಾಣ್ಲ ತಾಗದ ಬೂರ್ದಿತ್ತನಲ್ಲ ಒಂದು ನನ್ನ ಫ್ಯೂಚರ್ ಬರ್ಪಿನ ಟೀಮ್ ಸಿಗ್ಲ ಎಂಕುಲು ಅವೆ ಐಟ್ ದಾಲ ಮಾರ್ಕ್ಸ್ ಡಿಡಕ್ಷನ್ ಆವಡ ದಾಲ ಹೆಚ್ಚಿ ಎಂಕ್ ಖುಷಿ ಆಯ್ನಿ ಬಂಡ ಒಂದು ರಡ್ಡು ಮರಿ ಪಿಲಿಕುಲು ಮಾತೆರ್ಲೊಂಜಿ ತಾಟಿ ಒಟ್ಟುಡೊಂದು ಕೇನೊಂದಿಲ್ಲ ರಡ್ಡು ಮರಿ ಪಿಲಿಕ್ಲಿ ಒಂದು ಪಿಲಿ ನಲಿಕೆ ಆಪಿನಿ ಕುಡ್ಲಡ್ ಒಂದು ಸುರುತ ಸರ್ತಿ ಇಂಚಿನ ಒಂಜಿ ವೇದಿಕೆಡ್ ಒಂದು ಆಪಿನ ಸುರುತ ಸರ್ತಿ ಐಕ್ ತಕ್ಕ ಈ ಮೊಗರವೀರ ಫ್ರೆಂಡ್ಸ್ ಫಸ್ಟ್ ಟೀಮ್ ಬತ್ತಿನ ಫಸ್ಟ್ ಕ್ಲಾಸ್ ಬ್ಯೂಟಿಫುಲ್ ಆತದೆ ಏಪಲ ಓವುಲ ಶುರುವಾನಾಗ ಸುರುತ ಎಡ್ಡ್ಯಾಂಡ ಅವು ಸುರುತ ಎಡ್ಡ್ಯಾಂಡ ಒಂದು ಅರ್ಧ ಸಕ್ಸಸ್ ಆಯ್ಲಿಕ್ಕೆ ಅಂಚ ನಿಖುಲ್ ಫಸ್ಟ್ ಟೀಮ್ ಫಸ್ಟ್ ಬೈದಿನ ಫಸ್ಟ್ ಪರ್ಫಾರ್ಮೆನ್ಸ್ ವಾಸ್ ಎ ಗ್ರೇಟ್ ಪರ್ಫಾರ್ಮೆನ್ಸ್ ಹ್ಯಾಟ್ಸ್ ಆಫ್ ಬ್ಯೂಟಿಫುಲ್. ಬಂದುಲೆ ಮಾತಾ ಕಾರ್ಯಕ್ರಮ ನಮ್ಮ ಟಿವಿದ ಬೇತೆ ಬೇತೆ ಹೊರಟು ಮುಗಿತಲ್ಲ ಮಲ್ಪ ಈ ಕಾರ್ಯಕ್ರಮ ತಾಟಿದ ಹೊರಟು ಮುಗಿಪಗ.